ನಮ್ಮ ಟಿವಿ ತೂಪುನಂಚಿನ ತುಳುನಾಡದ ಮೋಕೆದ ಮಾತಾ ವೀಕ್ಷಕರಿಗ ಆತ್ಮೀಯವಾದಂಚಿನ ಸ್ವಾಗತನ ಬಯಕೊಂದಿಲ್ಲ ನಿಖಿಲ್ನ ನೆಚ್ಚಿನ ಕಾರ್ಯಕ್ರಮ ತುಳುನಾಡದ ಫಸ್ಟ್ ರಿಯಾಲಿಟಿ ಶೋ ದಟ್ ಈಸ್ ನನ್ ಅದರ್ ದ್ಯಾನ್ ಡೈರಿ ಡೇ ಐಸ್ ಕ್ರೀಮ್ ಬಲೆ ತೆಲಿಪಾಲೆ ಪ್ರತಿ ವಾರದಂಚ ಈ ವಾರಲ್ಲ ಈ ವೇದಿಕೆ ನಿಖಿಲಗೋಸ್ಕರ ಕುಡವರ ಸಿದ್ಧಾರ್ಥನ ಅಂಚನೆ ಈ ವೇದಿಕೆ ತುಳುನಾಡು ಪುನಂಚಿನ ಮಲಮಲ್ಲ ಕಲಾವಿದರನೊಟ್ಟಿಗೂ ಎಲ್ಲೆಲ್ಲ ಕಲಾವಿದರ್ಲ ಅಕಲ್ನ ಪ್ರತಿಮೆ ದಾದಾಂದು ತೋಜ್ಪಾವನಂಚಿನ ಮಲ್ಲ ವೇದಿಕೆಡು ಇನಿತ ಕಲಾವಿದರು ಬತ್ತದು ನಿಖಿಲನ್ ತೆಲಿಪಾರ ಖಂಡಿತವಾದಲ್ಲ ರೆಡಿ ಆದ ಕಾತೊಂದುಲ್ಲರು ಸೊ ಐಕು ತುಂಬು ಸೊ ಈ ಒಂಜಿ ಕಾರ್ಯಕ್ರಮದ ರೂವಾರಿ ಆಯ್ನಂಚಿನ ತುಳುನಾಡು ತೆಲಿಪಾವನಂಚಿನ ಪ್ರತಿಭೆಗೆ ಮಲ್ಲ ವೇದಿಕೆ ಇಜ್ಜಿ ಪನ್ಪುನಂಚಿನ ಬುಲ್ಪುಗು ಗೆಬಿ ಕೊರದು ಅಕಲ್ನ ಬದುಕಿಗೆ ಬುಲ್ಪಾವನಂಚಿನ ವೇದಿಕೆನ ನಿರ್ಮಾಣ ಮಂತಿನಂಚಿನ ಈ ವೇದಿಕೆದ ರೂವಾರಿ ಆಯ್ನಂಚಿನ ವಿಜಯನಾಥ ವಿಠಲ ಶೆಟ್ರು ನಮ್ಮ ಒನ್ ಆಫ್ ದ ಸೆಲೆಬ್ರಿಟಿ ಜಡ್ಜ್ ಸೊ ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾನಿಂಚಿನ ಸ್ವಾಗತ ಬಯಕೊಂದಿಲ್ಲ ಐ ತೊಟ್ಟುಗು ಕರಾವಳಿ ಕರ್ನಾಟಕದ ಪ್ರತಿಯೊಂಜಿ ಇಲ್ಲಗಲ ಮನೋರಂಜನೆ ಅಂಚನೆ ಕುಡ್ಲಡಾಪುನಂಚಿನ ಪ್ರತಿಯೊಂಜಿ ವಿಷಯನ ಕಂತು ಕೊರಪುನಂಚಿನ The Pearls of Coastal Karnataka. Yes, ನಮ್ಮ ಟಿವಿದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಯ್ನಂಚಿನ ಶಿವಚರಣ್ ಶೆಟ್ಟಿ ತೆಲಿಪರ ರೆಡಿ ಆದಿಲ್ಲರು ಅರೆಗ್ಲ ಆತ್ಮೀಯವಾನಿಂಚಿನ ಸ್ವಾಗತನ ಬಯಕೊಂದಿಲ್ಲ ವೀಕ್ಷಕರೇ ಕುಸಲ್ಲ ಪಂತ ನೊಂಚೂರು ಬರ್ತುಡು ಆರಂಭ ಆಪುಂಡು ವೇದಿಕೆ ಕಾತೊಂದುಂಡು ಇನಿಯರ್ ಬರ್ಪೇರು ಇನಿಯರ್ ತೆಲಿಪಾವರು ಬಂದು ಐಗೆ ಉತ್ತರ ಖಂಡಿತ ಯಾನ್ ಕೊರ್ಪ ದೀಪಕ್ ಅಂಡ್ ಟೀಮ್ ಫ್ರಮ್ ಕಾವೂರ್ ನಮನ್ ತೆಲಿಪಾರ ಖಂಡಿತ ರೆಡಿ ಆದಿಲ್ಲರು ನಿಖಿಲ್ ತೆಲಿಪಾರ ರೆಡಿ ಆದಿತ್ತಂದಾಡ ಗೆಟ್ ರೆಡಿ ಟು ಲಾಫ್ ಅಪ್ಪ ಓಲ ಅಪ್ಪ ಎಲ್ಲಿ ಡಾಕ್ಟರ್ ಕಾಪುನವೇ ಲೆತ್ತಪ್ಪ ಅಂತ ಮಾರೆ ತು ಸೀಗದಕ್ಕನ ಪುನಃ ಊರ್ನ ಬಿಟ್ಟಲ್ಲ ಡಾಕ್ಟರ್ ವರೈರ್ ಅಣ್ಣ ಇರಕ್ಕೆ ದಾದಾತು ಎಂಕ್ ತರ ದಿನ್ನೈ ಅಂದ ಆ ಇದು ಡಾಕ್ಟರ್ ಬರ್ಬೇರತ್ತ ಡಾಕ್ಟರ್ ವರ್ ಬೈಟಿರು ಇನ್ನದ ಬೈಟಿರು ನನ್ನ ಬರುವೇರು ಅಲ್ಲ ಡಾಕ್ಟರ್ ಬರ್ತಿರೋದು ನಿಖಿಲ್ ರೆಡಿ ಜನ ಪೇಷಂಟ್ ಬೈದಿನ ಡಾಕ್ಟರ್ ಬತ್ತು ಲಕ್ ಲಕ್ ಡಾಕ್ಟರ್ ಬತ್ತು ಲಕ್ ಲಕ್ ಕರೆ ದಿನ್ನೆ ಓಳೆ ಲಕ್ಕುನಿ ಇಂದು ಅಣ್ಣ ಡಾಕ್ಟರ್ ಪೊಂಜೋವಾ ಆಂಜೋವಾ ತೂನಗ ಆಂಜೋನಕ ಜೋಜುನು ಪಾತೆರ್ನಗ ಒಂಥರ ಪುಂಜೋನಕೊಂಡು ಡಾಕ್ಟ್ರೇ ಆ ಪೇಷಂಟ್ ನಂಬರ್ ಒಂಜಿ ಬರಡೆ ಸುರು ಈರ್ಬುಲ್ಲಿ ಮಲೆ ಜೀರ್ಬೋಲೆ ಇರ್ಬೋಲೆ ಕುಲ್ಲೆ ಕುಲ್ಲೆ ಕುಲ್ಲೆಗೆ ಇದು ಯಾನು ಪೆದಪವನ ಡಾಕ್ಟರ್ ಅತ್ತೆ ಅಣ್ಣ ಡಾಕ್ಟರ್ ಏನ್ ಪೆತ್ತೇರು ಬೈದಿಲ್ಲ ಕೇಪ ಪೆದರ್ ಬೈದಿನತ್ತ ಪಕ್ಕ ಈ ನಮ್ನೆ ತಾನೆ ಅವು ತಾರೆ ದಿನ್ನೆ ಹಾ ತೂನಗನೆ ಗೊತ್ತಾಂಡೆ ತರ ದಿಣ್ಣ ಅದು ಬೇಂಡ ಅದು ಬೋತಿ ಕುಲ್ಲೆ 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 ಒಂಜಿ ನಿಮಿಸಿ ಇದು ಸುರುಕ್ಕು ನೀನೊಂಜಿ ಪುದರ್ ಪೆನನ್ಮ ಪುದರ್ ಪನ್ ಪುದರ ಸುರೇಶಿ ಸುರೇಶಿ ಸುರೇಶ ನೀನ್ ಅಮ್ಮೇರ ಪುದರ್ ನರೇಶಿ ನಿನ್ನ ಪುದರ್ኛ ಸುರೇಶಿ ಅಮ್ಮೇರ ಪುದರ್ ನರೇಶಿ ನಿಕುಲ್ ರಜ್ಜನ್ಲ ರೆಸೆಟ್ ಇಲ್ಲ ರತ್ತ ರೆಸೆಂಟಿನ ತುಂಡುಲೈತಿ ಮುಳು ಚಕಪ್ ಮನ್ಕುಲಿ ಕುಶಲ್ ಗಮ್ಮ ಕುಶಲ್ ಕುಶಲ್ ಇತ್ತಿನಲ್ಪ ಒಂಜಿ ನಾಲ್ ನಿದ್ರೆ ಬರು ನಿಕ್ ರಾತ್ರ ನರೇಸಿ ಸುರೇಸಿ ಇಂದು ಬೇಲೆವು ಬೇಲೆ ಬಾರ್ ಬೆಂಡಿಗದ ಬಾರ್ ಬೆಂಡಿಂಗ್ ಅವೇ ಬೆಂಡುಲ್ಲಮ್ಮ ಇತ್ತ ಟ್ರೀಟ್ಮೆಂಟ್ ಶುರು ಮನ್ಪೆ ನಿಕ್ ಶುರುಕು ದಾದಾಪಿನಮ್ಮ ಎಂಕ್ ತಾರೆ ದಿನ್ನೆ ಡಾಕ್ಟ್ರೆ ತರೆ ದಿನ್ನನ ತಾರೆ ಕಂಡ ಬಟ್ಟೆ ದಿನ್ನ ದಿನ್ನ ಮಾತ್ರ ತರೆ ದಿನ್ನ ಮಾತ್ರನ ತರೆ ದಿನ್ನ ತರೆ ದಿನ್ನಾಗ ಒಂಜಿ ನಿಮಿಷ ಚೆಕಪ್ ಮನ್ಪೋಚಮ್ಮ ಚೆಕಪ್ ಮನ್ಕೊಡು ತರೆ ದಿನ್ನತ್ತ ಮುಂತು ಮೂಲ್ ಬೇನಂಡ ಮೂಲು ಇಚ್ಚಿ ಇತ್ತ ಮೂಲು ಇಚ್ಚಿ ಬೇನಂಡ ಅಂತದ್ದು ಹೆಂಗ್ ಗೊತ್ತಾವಡ ಕ್ಲೀನ್ ಗೊತ್ತಾವಡು ಓಲ್ ಪೂರ ಬೇನೆಂಡು ಒಂದು ತರತ ನರ ನಾಡೊಚ್ಚ ಮಾರ ತರತ ನರ ಅದ ಬಾತಿರು ಡಾಕ್ಟರ್ ಯಾನಯ್ಯ ಮನೆ ಬಂದ ಕುಲ್ಲೋಡು ರೆಸ್ಟ್ ಮಾಡ್ಮಾಗ ನರ ನಾಡ ಮಾರ ನರ ತಿಕ್ಕನೆ ನರ
జీ ఒక్కదాన దిక్కిండు నరతికి జీ రాసి కుర్రెనే తోజొందుండు నీకు ಟಾರ್ಚ್ ಬುಜಿ ಎಲ್ಲ ಜಿನ್ ಪಾಡೋಡಾ ಚೆಕ್ ಅಂತೂ ಒಂಜಿ ನಿಮಿಷ ಯಾನಿತ್ತ ನಿಕ್ ಚೆಕಪ್ ಮನ್ಪ ಅಬಾ ನಿನ್ನ ಪುದರದಾದ ಪಂಡಮ್ಮ ನರೇಶ್ ನರೇಶ ನಿನ್ನ ಧೈರ್ಯ ಕೊರ್ರೆ ಪುಜಿಂಬೆ ಪಂಡ ಹೆಚ್ಚಾದ್ರೆ ಒರಿಪಲ್ಲ ಡಾಕ್ಟ್ರೆ ಮುರಿಪಾರ ನಿನ್ನ ಆಟಿ ಬೀಟಿ ಕೇನು ಯಾನ್ ಹೆಲ್ಪ್ಲೆಸ್ ಅವ ಇದ ಕರ್ಮನೆ ಕೆಬಿಕ್ ಸರಿಯ ವೆಂತಿಲೆ ಶೇಪ ಯಾನ್ ಕೆಬಿಕ್ ತೀತುಜ ಅವು ಎಂಕಲ ಕೇನು ಜಿದಾನೆ ತೂಪಿ ನನ್ನ ಬೇಕಡ ಪೋಪ ಅಂದೇನಿದೆ ಅದ ವೈಪುಗೆ ವೈಪು ಮಿತ್ತೈಪು ವೈಪು ವೈಪು ನನ್ನ ಪೂಜೆ ಮಿತ್ತೆ ಬೋಪನ ಯಾ ವರಾನೆ ಬುಡಿ ಕ್ಲೀನ್ ಯಾ ಟೆಸ್ಟ್ ಮಾಡ್ಪುನ ಕಂಚಿನಮ್ಮ ಕ್ಲೀನ್ ಟೆಸ್ಟ್ ಮಾಡ್ಪುನ ಅವ ನಮ್ಮ ಬೇ ಓ ನರೇಶ ಇತ್ತೆ ವಿಷಯದಾದ ಪಂಡ ಇತ್ತೆ ನಿಕ್ ತರಬೇನೆತ್ತ ಎಂಕ್ ಗೊತ್ತಾಣಮ್ಮ ಕ್ಲೀನ್ ನಿಕ್ ತರಬೇನೆ ಅಂದ್ ವೈಟ್ ಬೈದಿನಿ ಗೊತ್ತುಂಡ ವೈಟ್ ತರೆಟ್ಟಿ ಇದು ದಾದ ಗೊತ್ತುಂಡ ನಿಕ್ಕೊಂಜಿ ಯಾನು ಒಂಜಿ ಮಾತ್ರೆ ಕೊರಪೆ ಅಮ್ಮ ಅವ ಮಾತ್ರ ಡಾಕ್ಟ್ರೆ ಒಳ್ಳೆ ದಾದ ಮಲ್ತುಂದುಲ್ಲರು ಮಾತ್ರೆ ಕೊರಪೆ ನಿಕ್ ಮಾತ್ರೆ ನೀರ್ ಕೊರ್ಲಿ ಓ ನೀರು ಇದು ನೀರ್ ದೊಟ್ಟಿಗೆ ಬರ್ರತ್ತೆ ಅಪ್ಪನ ಮಾಲ್ ದೊಟ್ಟಿಗೆ ಬರ್ರೆ ನಾನು ಮಾಲ್ ದೊಟ್ಟಿಗೆ ಬರ್ರತ್ತೆ ಅದು ನೀವು ಉಪ್ಪಡಮೆ ಎಂಚಿನ ಮೇನೊಂಜಿ ಮಾಲ್ ದೊಟ್ಟಿಗೆ ಲತ್ತು ನೀರ್ ದೊಟ್ಟಿಗೆ ಲತ್ತು ನೇನಿತ್ತೆ ಸಪೋಸ್ ನಮ್ಮ ಬಂಜಿಗೆ ತೊಂಡೈತೆ ನೀರ್ ದೊಟ್ಟಿಗೆ ಬಂಜಿಗೆ ಪೋದು ದೊಂಡೆಗೆ ಪೋದು ಬಂಜಿಗೆ ಪೋಪಣತ ಬಂಜಿಗೆ ಪೋದು ಮಂಡೆ ಪೋರ ಏತ್ ಪೊರ್ತು ಬೋಡಮ್ಮ ಸುಮಾರು ಪೊರ್ತು ಬುಜ ಐಕ್ ದೊಂಡೆ ಇದೆ ತೊಂಡ್ರಜ್ಜಿ ಸೀದಾ ಮಂಡೆಗೆ ಕೊರ್ಪಿನಿ ಪೊಡಿ ಮಾಡ್ತದವ ಮಂಡಿಗೆ ಅಂದಪ್ಪ ನಮ್ಮ ಪೂರ ಸ್ಪೆಷಾಲಿಟಿ ಗೊತ್ತಾಯ್ತ ಮಂತ್ ಮರ್ದು ದೀತೆ ದಾಲಪ್ಜಿ ನನ್ನ ಪೋಡಿಯೊಂದಿಜ್ಜಿ ಮಂಡದ ಲವ್ ಪ್ರಾಬ್ಲಮ್ ಇತ್ತು ನಿನ್ನ ಪೂರ ನೇವರಣೆ ಅವಪ್ಪ ದಾಲಿಂದು ಮನ್ಪರಲ್ಲಿ ಯಾನ್ ಬೊಕ್ಕಲ ನಿಕ್ಕ ಅಪಗ ನನ್ನ ಇಂದು ಬರ್ರೆ ಬಲ್ಲಿ ಅತ್ತ ಈ ತೊಂದರೆನೆ ಆರ ಬಲ್ಲಿ ಐಕೋಸ್ಕರ ಒಂಜಿ ಎಲ್ಲಿ ಆಡು ಒಂಜಿ ಬ್ಲಡ್ ಟೆಸ್ಟ್ ಮನ್ಪಗನ ಅವ ದಾಲ ಒಂದು ಪೋಡ್ರಲ್ಲಿ ಅವ ಇಡೆಗೆ ಇಂಜೆಕ್ಷನ್ ಕೊಡ್ಲೆ ಇಡೆಗೆ ಕೊಡ್ಲೆ ಇಂಜೆಕ್ಷನ್ ಹತ್ತು ಮಾರ ಅಡೆ ಕೊರ್ಪಿನಿ ಬ್ಲಡ್ ತೆಪ್ಪೆರ ಮಾರ ಖಾಲಿ ಬ್ಲಡ್ ತೆಪ್ಪೆರ ಅವ ಒಂದು ಪೋಟರ್ ಬಲ್ಲಿ ಖಾಲಿ ಬೇನೆ ಜವ ಕುತ್ತಿನ ಕೀರ್ದಯ್ಯ ಕಲ್ಕುನಿ ವಾನಮ್ನೆದ ಕೈಪೆ ನಿನ್ನ ಸೂಜಿ ಬೆಂಡ್ ನಿಕ್ಕೊಂಜಿ ಬಾರ್ ಬೆಂಡಿ ಬೇಲೆ ಒಪ್ಪಿನಿಕ್ಲ ಸಾರ್ಥ ಕಾಣು ಮಗ ಎಂಚಿನ ಬೆ ಸೂಜಿ ಬೆಂಡಾದ ಪೋಯ್ನಿ ನನ್ನೆ ತೆಂಜ ಅನ್ಪುನು ವಾನಮ್ನೆದ ಕೈ ಮರಗಟ್ಟದು ಬೋತುಂಡ್ ಮೆ ಬಾರ್ ಬೆಂಡರ್ ಬಾರಿ ಒಂಜಿ ಶ್ರಮಜೀವಿ ಅಂದಟ ಖುಷಿ ಅನ್ನಿಂದವ ಯಾನ್ ಬ್ಲೇಡ್ ಹಿಡ್ದಿಪ್ಪುವ ತೂಕ ಒಂಚೂರು ಅಕ್ಕ ಪೋಟರ್ ಬಲ್ಲಿ ಅವ ಡಾಕ್ಟ್ರೆ ದಾದಾಂಡಿ ಎನ್ನ ಬಿರಿಯರಿಗೆ ಇರ್ತ ಜಪ್ಪುನಿ ಈತ ಬುಲಿಪುನಿ ಬ್ಲೇಡ್ ಇಲ್ಲ ತುಂಡು ಮಾರಾಯ ಎಂಚಿನ ನಿನ್ನ ದಡ್ಡು ಕಟ್ಟಿದಿನ ಕೈ ಮಾರಾಯ ಸ್ಥಾಂತ ಬತ್ವತಿನ ಎಂಚಿನ ಕೈ ಇತ್ತ ದಾದ ಮನ್ಪೋ ಡಾಕ್ಟ್ರೆ ಇತ್ತ ದಾದ ಮನ್ಪುನು ಬ್ಲೇಡ್ ಲಬರ್ಚಿ ಇಂದು ಲಬರ್ಚಿ ಸೂಜಿಲ ನಮ್ಮ ಒಂಜಿ ಐಡಿಯಾ ಅನ್ಪಕ ಒಂಚೂರು ಎದುರು ಬಲಗೆ ಇತ್ತ ಒಟ್ರಾಸಿ ಬ್ಲಡ್ ಚೆಕ್ ಮನ್ಪೊಡಿ ಬ್ಲಡ್ ತೆಪ್ಪರ ಚೂರು ಪಕ್ಕ ವೈಟ್ ಲ ಬತ್ತಿಜ್ರಿ ಅನ್ ವೈಟ್ ತೆಪ್ಪುನು ಮಾರ ಉಂತು ಅಮಸ್ಸರ ಅನ್ಪುಂಜಿ ಉಂತು ದೇವರೇನೆ ಅಪದಿಲ್ಲದ ದೈವನು ಇಪದಿಲ್ಲದ ದೇವರೇನು ಕುಟುಂಬದ ದೇವರೇನು ಪುರ ಎನ್ನವ ಚೂರ್ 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 ಆಡಪ್ಪ ಆಡೆ కొంచెం ముల్ల ముట్టాలి కడపుర్వే దాల దాల నన్న గడిబిడి మన పొడుందిచ్చి ఆడవా నేను కైను మిత్తే పత్తు అవా జాగ్రత్త అవా ಬರ್ಬೇನೆ ಇಂದು ಬರ್ಪಿನಂದು ಫೋನಾಗ ಪೀಸ್ ಎನ್ನ ಕೈತ ಒಂಜಿ ಪೀಸಿ ದೆತ್ತರ ಪೀಸ್ ದೆತ್ತಿನ ನೆತ್ತರಂಚ ದೆಪ್ಪುಡು ಮಾರ ಅಪ್ಪನ ಪೀಸ್ ಕೊಡ್ತೀನಿ ಕಾಸು ಕೊರು ಕಾಸು ಡಾಕ್ಟ್ರೆ ಬಣ್ಣಗ ಮುಂಡು ಬಾಡೋದು ಬೈದಿನಿ ಕಾಸು ಕಂದಿಗೆ ಅಕೌಂಟ್ ಅಪ್ಪನ ಎಲ್ಲ ರಿಪೋರ್ಟ್ ಕೊಂಡು ಬಂದ್ರೆ ಕೊಂಡು ಬರ್ಬಾತ ಕೊನೆರೆ ಅಪ್ಪಗ ಕೋರು ಅವ
ವಾ ಬಂಜಿನ ರಮನಿಲು ಮುನ್ನುಡು ಬರ್ಪುನು ದಾದನನ್ನ తలజన్న సరే తిన్నాను డాక్టర్ నడి బత్తేనా బత్తేను డాక్టర్ పండేరు నెత్తిన పరిచే వంపుగంత పండేరు అంటే నెత్తిన పరిచే మందిరన్న సులుకు సూచి కుట్టిరు సూచి నెత్తిన బత్తిజి సూచి అలక్క బెండు పలక బెండు నెత్తిన బత్తిజి ఐకు బ్లేడ్ తజత్తరన్న బ్లేడ్ లకట్టి నెత్తిన బత్తిజి అంచ డాక్టర్ పిసతిన్న పిల్లలు తుట్టు పట్టినా అన్న సురుకు సూచిడి గుత్తారా అందన్న తిరుపతిజా ఏంటన్న సెకండ్కి బ్లేడ్ తిత్తారా అత్తన్న పిల్లలు కట్టుమంతి నిన్న ఈత ఈనమ్న బులిపునన్న ఎన్న పడికి మనిషి వెళ్ళిపోరన్న ದೀಪಕ್ ಆ್ಯಂಡ್ ಟೀಮ್ ಓಕೆ ಸೊ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ತಾರೆ ಸೊ ಯಾನೊಂಚೂರು ತೆಲ್ತೆ ಬಟ್ ಮುಲ್ಪೈತ್ ನಕಲು ಒಂಚೂರು ತೆಲ್ತೊಂದಿತ್ತೇರು ಬಟ್ ಎನಿವೇಸ್ ಫಸ್ಟ್ ನಿಕ್ಲು ಏರು ಒಲ್ತಿರ್ದು ಬತ್ತದರ್ಂದು ನಿಕ್ಲು ಫಸ್ಟ್ ಪನ್ನೋಡು ಇದು ಸ್ಟಾರ್ಟ್ ಮಲ್ಪ್ಲೆ ದೀಪಕ್ ಅಂದ ಕಾವ್ರ ಓಕೆ ಪ್ರಶಾಂತ್ ಕೌರ್ ಪ್ರಶಾಂತ್ ಯಾದವ್ ಕಾವೂರ್ ಕೌರ್ ಏನು ಪುದರ್ ಯಾದವ್ ತುಕ ಜಡ್ಜಸ್ ನಕ್ಲೆ ನಿಕ್ಲ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಅಕುಲು ಎಂಚ ಕಮೆಂಟ್ಸ್ ಕೊರ್ಪೇರು ದಾದ ಅಂದು ಸೊ ನಮ್ಮ ಫಸ್ಟ್ ಕೇನ್ಗ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಸರ್ ಓಕೆ ಆ್ಯಕ್ಚುಲಿ ನಿಖಲ್ನ ಆ್ಯಕ್ಟ್ ಲೈಕ್ ಇತ್ತನು ಮಾತ್ರ ಪಂಚಸ್ ಕಮ್ಮಿ ಇತ್ತಂದು ಆ್ಯಂಡ್ ಹೆಂಗೆ ಏನು ಇತ್ತು ನನ್ನ ಪಂಚ್ ಬರು ಮಾತ್ರ ಆ್ಯಕ್ಟಿಂಗ್ ಒಂಚೂರು ಹೆಂಗೆ ಕಂಟಿನ್ಯೂಸ್ ತೆಲ್ಕೆ ಬರೋದಿತ್ತನು ಮಾತ್ರ ಪಂಚಸ್ ಮಸ್ತ್ ಕಮ್ಮಿ ಆತನು ಒಂಜಿ ಕಾಮಿಡಿ ಸ್ಕಿಟ್ಟೆಡ್ ಮಸ್ತ್ ಪಂಚಸ್ ಉಪ್ಪೋಡು ಒಂದು ಲಾಸ್ಟೆಡ್ ಒಂಜಿ ಪಂಚತಿಯ ಮಲ್ಲೇಜ್ ಮಾತ್ರ ಐ ಥಿಂಕ್ ನನ್ನ ನಿಖಲ್ ಫಸ್ಟ್ ಆಡ್ ನನ್ನ ನಿಖಲ್ ಮಸ್ತ್ ಇಂಪ್ರೂವ್ಮೆಂಟ್ ಪೋಲಿ ಒಂಜಿ ಸ್ಕಿಟ್ ಕರೆಕ್ಟ್ ಬರಲಿಲ್ಲ ಒಂಜಿ ನಿಖಲ್ ಸ್ಕ್ರಿಪ್ಟ್ ನಿಖಲ್ನ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್ ಇತ್ತ ಶಿವಶಿವನ್ ಸರ್ ಇರಿಗೆಂಚಾಣ ಮಕ್ಕಳ ಪರ್ಫಾರ್ಮೆನ್ಸ್ Very good performance, Deepak, ಥ್ಯಾಂಕ್ ಯು Prashant and Yadav. Eddamantar, and this is a good one. Onchuru improvement avodu, onchuru Vijayana Pandileka punches korpina avulu. Yadav punches korpina itu onchuru timing samayaji. Tojun avu suruta avu edde punch Dr. Anjo matra punjo leka patirundu. Avula punch yarachi. Boka last dala final punch avu climax punch avu. ಅವೇನು ಬೊಕ್ಕಲ್ ಒಂಚೂರು ಪೊರ್ಲು ಎಡ್ಡೆಡೆ ಕೊಡ್ತೋಲಿ ಅವು ಜನಕ್ಲಿಗೆ ಅರ್ಥ ಆಯ್ತು ತೋಜು ಎನಿವೆ ಗುಡ್ ಪರ್ಫಾರ್ಮೆನ್ಸ್ ಕೀಪ್ ಇಟ್ ಅಪ್ ದೀಪಕ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಓಕೆ ಸೊ ಜಡ್ಜಸ್ ನಕ್ಲೆಡೆ ಒಂದು ಕಮೆಂಟ್ಸ್ ಕೊರಿಯರ್ ನಿಕ್ಲೆಗೆ ಖುಷಿ ಆಂಡ್ ಆತು ನನ್ನ ದುಂಬುಗು ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ಗೆ ಉಂದೆರ್ದೆಡ್ಡೆ ರೆಡಿ ಆದು ಬರೋಡು ಪಣದು ತದಂಡಲ ಐಡಿಯಾಸ್ ಖುಷಿ ಅಣ್ಣ ಮಸ್ತ್ Okay. ಬೊಕ್ಕ ಎಂಕ್ಲೆನ ದಾದ ತಪ್ಪುಂಡವು ಆಕುಲ್ ಪಂಡೇರು Yes. ಏರ್ ಎಂಚ ಆಕ್ಟ್ ಮನ್ಪೊಡು ಎಂಚ ವೇರಿಯೇಷನ್ ಕೊರಡು ಎಂಕ್ಲೆ ಕೊಂಚ ಕಮೆಂಟ್ಸ್ ಕೊರಿ ಅವೇ ನೆಕ್ಸ್ಟ್ ಟೈಮ್ ಅವನ್ ಕರೆಕ್ಷನ್ ಅವನ್ ಮಾಡ್ತೀನಿ correction. ನಾಡು ಓಕೆ ಸೊ ಇಡೆ ಮುಟ್ಟ ಬತ್ತದ ಪರ್ಫಾರ್ಮ್ ಮಾಡ್ತಾರೆ ಥ್ಯಾಂಕ್ ಯು ವೆರಿ ಮಚ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ನಿಕ್ಲ ನೆಕ್ಸ್ಟ್ ರೌಂಡ್